ಪೂರ ಕ್ರಿಕೆಟ್ ಗೊಬ್ಬೊಂದು ಪೇರು ಗ್ರೌಂಡ್ ಎಟಂಡ ಮಲ್ಲೆಜ್ ಒಂದು ಜಾಗ ಎಲ್ಲ ಉಂಡು ಬೇಸ್ಮೆಂಟ್ ಇಡು ಅಂಚೆ ಮೂಲೆ ಗೊಬ್ಬು ಎಂಕಲಿತ್ತೆ ನಾನು ಫ್ರೆಂಡ್ಸ್ ನಿಕ್ಲಿಗೆ ಒಂದು ಎಲ್ಲಿಯ ಹಿಂಟು ಗೊತ್ತೆ ತೂಲೆ ಒಂದು ನೆನಪತ್ತು ನಾವೊಂದು ಒಂದು ದಾದಂದು ಇತ್ತೆ ತೂಲೆ ದುಂಬೆ ಮಣ್ಣ ನಿಕ್ಲಿಗ್ಲ ಇಂಟ್ರೆಸ್ಟ್ ಕೊಂಚ ವಿಷಯ ಪಂದ್ರೆತ್ತನು ದಾದ ಮಣ್ಣಗೆ ಹೆಂಗೆ ನೆನಪಾಡು ಒಂಜಿ ನೆಗೆಟಿವ್ ಕಮೆಂಟ್ ಬದಲಿತ್ತು ಹೆಂಗೆ ಕೇಪಲ ನೆಗೆಟಿವ್ ಕಮೆಂಟ್ ಬೈಜಿ ಒಂದು ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ kudlafamilyvlogs. ಇನ್ನು ಸಂಡೇ ಆತ ಸಂಡೇ ಪಡದ ಫುಲ್ ಫನ್ ಡೇ ಅಂಚದಕ್ಕೂ ನಂಗೆ ಇನ್ನೊಂದು ಗೇಮ್ ಗೊಬ್ಬನಾಡು ಸೊ ಒಂದೊಂಜಿ ಇತ್ತೆ ನ್ಯೂ ಜನ್ರೇಷನ್ ಆತು ಗೊಪ್ಪುಜೇರು ಆಣ ದುಂಬು ಪುರ ಒಂದು ಈ ಗೇಮ್ ನೆಟ್ಟೆ ಫೇಮಸ್ ಆದಿತ್ತು ಅಂಚದ ಈ ಗೇಮ್ದ ಐಡಿಯನ್ನ ಹಸ್ಬೆಂಡ್ನ ಅಂಚಾರು ಪಂಡೇರಿ ಈ ಗೇಮ್ ಒಂಜಿ ಗೊಬ್ಬ ಬಣ್ಣದು ಒಂದು ಸಿಟಿಡ್ ಪುರ ಆತು ಇತ್ತೆ ಗೊಪ್ಪುಜೇರು ಬಟ್ ಇತ್ತೆ ಹಳ್ಳಿಲಡಿತ್ತೆ ಗೊಬ್ಬೇರು ತೂಕ ಇನ್ನಿತ ಗೇಮ್ ಇಂಟ್ರೆಸ್ಟಿಂಗ್ ಆದುಕೊಂಡು ఒక నెట్ ఈ గ్రౌండ్ గొప్పగా పన్నాక నాలుగు మేట్ల అపార్ట్మెంట్ తప్పు తూపుతుంది నెట్ ద గ్రౌండ్ సౌండ్లో బతుకులు అంచెలు ಅಲ್ಲಿ కొంచెం గ్రౌండ్ ತೂ ಏರ್ಪೋಯಿರು ಅಂಚೆ ಜೋಗ್ಲೇನು ತುಂಬಬೇಕೊನೇ ಇರಲಿ ತುಂಬ್ಕೊನೇರು ಇತ್ತೆ ಅಕ್ಲೇನು ಗುಟ್ಟು ಬತ್ತದು ಕೂಡ ಏನಲ್ಲೇ ತುಂಬ್ಕೊಂಡ್ರೆ ಬರ್ತೀರು ಅಂಚೆ ಒಂಜಿ ದಾದ ಗೇಮು ಪಂಡದು ನಿಕ್ಲೆಗ್ಲ ಇಂಟ್ರೆಸ್ಟ್ ಆವು ಬಲೆ ಪೈ ಒಂಜಿ ವಿಷಯ ಪಂದ್ರೆತ್ತನು ದಾದ ಪಣ್ಣಗೆ ಹೆಂಗೆ ಕಿತ್ತೆ ನೆನಪಾಡು ಒಂಜಿ ನೆಗೆಟಿವ್ ಕಮೆಂಟ್ ಬದಲಿತ್ತು ಹೆಂಗೆ ಕೇಪಲ ನೆಗೆಟಿವ್ ಕಮೆಂಟ್ ಬೈಜಿ ಒಂದು ಪೊಣ್ಣನ ಒಂದುಂಡು ಐಟ್ ಡಿ.ಪಿ ಉಂಡು ಅವು ಫೇಕ್ ಐಡಿಯಾ ಹೆಂಗೆ ಗೊತ್ತಿಜ್ಜಿ ಹೆಂಗೆ ಕೊಂಚ ಬತ್ತದು ಇರ್ನೇ ಫೋಟೋ ಪಾಡುವಾರು ಎಂಚಿನ ಎಡ್ಡೆ ವಿಡಿಯೋ ಇಂಪ್ರೂವ್ಮೆಂಟ್ ಪನ್ಪುಲೆ ಪಂಡದು ಯಾನು ಅಲ್ಲೇ ಪಾಡ್ದಿನಲ್ಲೇ ಪನ್ಪಿನಿ ನೆಗೆಟಿವ್ ಕಮೆಂಟ್ ಪಾಡ್ನಲ್ಲಿ ಫಸ್ಟ್ ಟೈಮ್ ಬರ್ತೀನಿ ಅಂಚ ಸೊ ಪಾಡ್ನಲ್ಲೇ ಪನ್ಪುನು ಈ ಫಸ್ಟ್ ಆಫ್ ಆಲ್ ಈಯನ್ನ ಸಬ್ಸ್ಕ್ರೈಬರ್ ಹತ್ತು ಎಂತೂಯೆ ಅವ್ನು ಏರಪ್ಪ ಎನ್ನೊಂಜಿ ಹಿತೈಷಿ ಇಂಚ ಬತ್ತು ಪಾಡೋನು ಪಣ್ಣದು ತೂನಗ ಅವು ಎನ್ನ ಹಿತೈಷಿ ಅಂತ ಹತ್ತು ದೇಪಣ್ಣ ಎನ್ನ ಸಬ್ಸ್ಕ್ರೈಬರ್ ಹತ್ತು ಸಬ್ಸ್ಕ್ರೈಬರ್ನ ಪ್ಲಾಂಡ ಆ ವಿಡಿಯೋಡೆ ಬತ್ತು ಪಂತುವೇರು ಮೇಡಮ ಅಥವಾ ಅಕ್ಕನ ಪಂಡದು ಒಂದು ಎಡ್ಡೆ ಉಂಡಿಟ್ಟು ಬತ್ತದು ಪಂತುವೇರು ಅಕ್ಕ ಇರೋಂಥ ವಿಡಿಯೋ ಇಂಪ್ರೂವ್ಮೆಂಟ್ ಪಂಪ್ಲೇನು ಪಂತುವೇರು ಅಪ್ಪಾಗ ನನಗೆ ಖಂಡಿತವಾಗಲೇ ಖುಷಿ ಆಯ್ತು ಅವು ಒಂಜಿ ಪನ್ಪುನೆಕ್ಲ ಒಂಜಿ ಪನ್ಪುನ ಆ ಟೋನ್ ಉಂಡತ ಟೋನು ನೆಡ್ಡೆ ಮಂತ್ ಪಂದ ಎಂಕ್ಲೆಗ್ಲ ಒಂಜಿ ಖುಷಿ ಆಪ್ನ ಒಂಜಿ ಅಪ್ರಿಷಿಯೇಟ್ ಮನ್ಪಿರತ್ತ ಫೀಡ್ಬ್ಯಾಕ್ ಕೊಡ್ಪಿರತ್ತ ಎಂಕ್ಲೆಗ್ಲ ಒಂಜಿ ಖುಷಿ ಯೂಟ್ಯೂಬರ್ ಪಂಡ ಇಲ್ಲಿ ಅವಡು ಯೂಟ್ಯೂಬರ್ ಮಲ್ಲ ಅವಡು ಯೂಟ್ಯೂಬರ್ ಅಕುಲ್ ಬರ್ಪಿನ ಎಫರ್ಟ್ ಅಕ್ಲೆ ಮಾತ್ರ ಗೊತ್ತುಪ್ಪುನ ತಂದೆ ಪಂದ್ ಬತ್ತದು ದಕ್ಕದು ಬಪ್ಪಿರತ್ತ ಈ ಕಜಾವು ದಕ್ಕಿಲಕ್ಕ ನಂಗೆ ಅಂಚೆ ಪನ್ಪುನಕ್ಲೆಗೆ ಹತ್ತು ನಿಕ್ಕುಲ ಒಂಜಿ ಖುದ್ದು ಯೂಟ್ಯೂಬರ್ ಅದು ತುಳ್ಳಿ ಅಪ್ಪಗ ನಿಕ್ಲೆಗೆ ಗೊತ್ತಾಪುನು ಒಂಜಿ ನಿಕ್ಕುಲು ಒಂಜಿ ನಂಜಿದ ನೆಗೆಟಿವ್ ಕಮೆಂಟ್ಸ್ ಬಾಡಿ ಬೆಟ್ಟಿಗೆ ಎಂಕ್ಲೆಗ್ ದಾಲ ಎಫೆಕ್ಟ್ ಆಪುಜಿ ಬಟ್ ಯಾನೊಂಜಿ ಆ ಒಂಜಿ ಕ್ಲಾರಿಫಿಕೇಶನ್ ಕೊಡ್ತೇನೆ ನಿಕ್ಕುಲು ತೀರಿನ ನಿಕ್ಲೆಗೆ ಒಂಜಿ ಎಡ್ಡೆ ಮೋಟಿವೇಟ್ ಮನ್ಪುಲಿ ನಿಕ್ಲೆಗೆ ಎನ್ನ ಯೂಟ್ಯೂಬ್ ಚಾನಲ್ ಓವು ನಿಕ್ಲು ಕ್ಲಿಯರ್ ಎಕ್ಸ್ಪೆಕ್ಟ್ ಮನ್ಕೋರು ಅವೇ ನಿಕ್ಲು ಖಂಡಿತ ಪಾಡುವ ಅವೇ ನಿಕ್ಲು ಮೋಟಿವೇಶನ್ ಅದೇ ದೇತನು ಆ ಒಂಜಿ ಒಂದೇನು ಅವೇನು ಬಿಡ್ದು ಇರ್ನೇ ಫೋಟೋ ಪಾಡುವರು ಅವು ಆ ಫೋಟೋಗ್ಲ ಆ ವಿಡಿಯೋಗ್ಲ ದಾದ ಒಂದು ಕ್ಲಾರಿಫಿಕೇಶನ್ ದಾದ ಅಪ್ಪಗಂಡ ಪನ್ಪುನಲ್ಲಿಗೆ ಎನ್ನ ಮೋನೆ ತೂಂಡ ಆಪುಜಿ ತೋಜುಡು ಅಲ್ಲಿ ಹೇಟರ್ ಅದಪ್ಪಲ್ಲಿ ದೇಪಣ್ಣ ಹೇಟರ್ ಹತ್ತನಡ ಅಲ್ಲಿ ಪನ್ಪುನ ಕ್ರಮ ಇತ್ತದು ಆಂಟಿಂದು ಪಣ್ಣದು ಆಂಟಿ ಪನ್ನಡು ಅಕ್ಕ ಪನ್ನಡು ಮೇಡಮ್ ಪನ್ನಡು ಐಕೆ ಅಂದಲ್ಲ ಪನ್ಪುಜೆ ಬಟ್ ಒಂಜಿ ಪನ್ಪುನಕ್ಕೆ ಒಂಜಿ ಟೋನ್ ಉಂಡು ಇರ್ನೇ ಫೋಟೋ ಪಾಡೋರು ಅವಳ ಎನ್ನ ಫೋಟೋ ದಾದ ಯಾನ್ ಫ್ಯಾಷನ್ ಶೋದ ಪಾಡ್ದೇನೆ ಇಜ್ಜಿ ಯಾನೆನ್ನ ಓಲ್ಡ್ ಮೆಮೊರಿದ ಒಂಜಿ ಫೋಟೋ ಪಾಡ್ದಿತ್ತೇನೆ ಎನ್ನ ಆಫೀಸ್ದೊಂಜಿ ಪಂಡ ಎನ್ನ ಒಂಜಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದು ಪೋಸ್ಟ್ ಉಪ್ಪುನಾಗ ಇಂಕ್ಲಿಗೆ ಒಂಜಿ ಉಂದಿತ್ತನೆ ಪಂಡ ಇಂಕ್ಲಿಗೆ ಲೆವೆಲ್ ಅಪ್ಗ್ರೇಡ್ ಪಣ್ಣದು ಒಂಜಿ ಪ್ರೋಗ್ರಾಮ್ ಇತ್ತು ಅಪ್ಪಗೆ ಇಂಕ್ಲ ಒಂಜಿ ಬ್ಯಾಂಗ್ಳೂರ್ದ ಅಡೆಗೆ ಇಂಕ್ಲಿಗೆ ಪೋಯರಿತ್ತನು ಸೊ ಯಾನು ಆ ಒಂಜಿ ಮೆಮೊರಿದೊಂಜಿ ಪಾಡ್ದಿತ್ತೇನು ಆ ಒಂಜಿ ಫೋಟೋಗೆ ಮೂಲ ಈ ಪೊಣ್ಣು ಬತ್ತದು ಒಂದು ಪೊಣ್ಣು ಹಣ ಅಂತ ಗೊತ್ತಿಜ್ಜಿ ಫೇಕ್ ಐಡಿ ಬತ್ತದಲ್ಲ ಕೆಲವು ಕಮೆಂಟ್ಸ್ ಪಾಡೋರು ಬತ್ತದ ಇಂಚೆ ಪನ್ನಡಾಂಡ ಅಲ್ಲಿಗೆ ಎನ್ನ ವೀಡಿಯೋಡು ಪ್ರಾಬ್ಲಮ್ ಇಜ್ಜಿ ಅಲ್ಲಿಗೆ ಎನ್ನ ಮೋನೆ ತುಂಡ ಆಪಜ್ಜಿ ತೋಜಡು ಇರ್ನೇ ಏತು ಫೋಟೋ ಪಾಡೋದು ಎನ್ನ ಮೋನೆ ಬತ್ತದ ನಿಕ್ಕು ತೂಯರ ಬಂತೆನಾ ಇಜ್ಜಾತ ಸೊ ಆಪುಣ ನಿಕ್ಲೆ ತೀರನ ಒಂಜಿ ಎಡ್ಡೆ ಸಪೋರ್ಟ್ ಮನ್ಪಲೆ ಅವೇನು ಬಿಡ್ದು ಇಂಚೆ ಪುರ ಕಮೆಂಟ್ಸ್ ಮನ್ಪೆರ ಪೋಚಿ ದೇಪಣ್ಣ ಒಂಜಿ ಪೊಣ್ಣೆ ಶತ್ರುಗೆ ಅಂಚ ಈ ನಂಜಿದ ಕಮೆಂಟ್ಸ್ ಪಾಡ್ಡ ಇಂಕ ದಾಲ ಎಫೆಕ್ಟ್ ಆಪುಜಿ ಬಟ್ ಒಂಜಿ ಎಂಕ್ಲೆಗ್ ಎಡ್ಡೆ ಆಪುಂಡು ನನ್ನಲ್ಲ ಒಂತೆ ಇನ್ಸ್ಪಿರೇಷನ್ ತಿಕ್ಕೊಂಡು ನಿಕ್ಲಂಚಿನಕ್ಲು ನೆಗೆಟಿವ್ ಕಮೆಂಟ್ಸ್ ಪಾಡ್ಡ ಎಂಕ್ಲೆಗ್ಲು ಒಂಜಿ ಇನ್ಸ್ಪಿರೇಷನ್ ತಿಕ್ಕೊಂಡು ಬಟ್ ವ್ಯೂಸ್ ಕಮ್ಮಿ ಯಾನ್ ಉಪ್ಪೇನು ವ್ಯೂಸ್ ಕಮ್ಮಿ ದೇಪಣ್ಣ ಎಂಕ್ಲೆಗ್ ರೆಗ್ಯುಲರ್ ಪಾಡ್ರೆ ಆಪುಜಿ ಕನ್ಸಿಸ್ಟೆನ್ಸಿ ಅದು ಪಾಡ್ರೆ ಆಪುಜಿ ವಿಡಿಯೋ ರೆಗ್ಯುಲರ್ ಪಾಡ್ನ ವ್ಯೂಸ್ ಎಲ್ಲ ಜಾಸ್ತಿ ಬರ್ಕೊಂಡು ಬಕ್ಕ ಜನಕ್ಲೆಗ್ಲ ಪೂರೆಗ್ಲ ಗುರ್ತಾಪುಂಡು ನಮ್ಮ ಒಂದು ಮೋನೆ ತೂದು ಅಂಚೆ ಹೆಂಗೆ ಡೈಲಿ ಪಾಡ್ರೆ ಆಪುಜಿ ಅಂಚದಕ್ಕೆ ನಂಗೆ ವ್ಯೂಸ್ ಕಮ್ಮಿ ಓಕೆ ಯಾನು ಉಪ್ಪು ಯಾನು ಬಕ್ಕ ಎನ್ನ ಮಗೆ ಎಡಿಟಿಂಗ್ ಮನ್ಪುನಾಗ ಎಡ್ಡೆ ಎಡಿಟಿಂಗ್ ಮಂತೋನಿದ್ದೆ ಯಾನಿತ್ತೆ ಸಿಂಪಲ್ ಮನ್ಪುಂಡು ದೇಪಣ್ಣ ಎನ್ನ ಮಗೆ ಸ್ಟೂಡೆಂಟ್ ಸೊ ಆಯಾಗ ಇಂಕ್ ಬಲ ಎಡಿಟಿಂಗ್ ಮನ್ಪುಂಡು ಪಂಡ್ರೆ ಆಪುಜಿ ಆಯಣ್ಣ ಐಕ್ ಒಂದು ಎಫೆಕ್ಟ್ಸ್ ಪೂರ ಕೊಡ್ದು ಫನ್ನಿದ ಪೂರ ಪಾಡೋನಿತ್ತೆ ಹೆಂಗೆ ಆಪುಜಿ ಇತ್ತೆ ಈ ಗೇಮ್ಸ್ದೇನು ಆಂಡ ಕೊರ್ರೆಲ್ಲ ಯಾವ ಆಗ ಎಡಿಟಿಂಗ್ ಅಂಚ
ಸೊ ನಿಕುಲೊಂಜಿ ಕಮೆಂಟ್ಸ್ ಮನ್ಪುನಾಗ ಒಂಜಿ ಎಡ್ಡೆಂತಿನ ಕಮೆಂಟ್ಸ್ ಮನ್ಪುಲೆ ಅವೇನು ಕೊಡ್ದು ಈ ನಂಜಿನಾರ ಕಟ್ಟದ ಎನ್ನ ಫೇಸ್ಡ್ ಮೂಲೆಗೆ ಈ ಪೊಣ್ಣಗೆ ಪ್ರಾಬ್ಲಮ್ ಕೊಡು ತೋಜೋಡು ಈಜಿ ನಾನು ವೀಡಿಯೋದ ಬಗ್ಗೆ ಪಂಪೀರು ಎಡ್ಡೆ ಎನ್ನ ವೆಲ್ವಿಷರನ್ನ ವೀಡಿಯೋದ ಬಗ್ಗೆ ಪಂಪೀರು ಮೇಡಮ್ ಇರ್ನ ಕ್ವಾಲಿಟಿ ಎಡ್ಡೆ ಮನ್ಪುಲೆ ಇಂಚಿನ ಎಂಕುಲು ಚಾಲೆಂಜಿನ ಇಷ್ಟಪಡೋ ಇರ್ನ ಚಾನಲ್ ಕ್ಲಿಯರ್ ಅಂಚ ಪಂಡ ಇಂಕ್ಲೆಗ್ಲ ಒಂಜಿ ಖುಷಿ ಆಪುನು ಒಂದು ಬೋರ್ಡ್ ಏರ ಒಂಜಿ ಜಲಸಿದ ಒಂಜಿ ಕಮೆಂಟ್ಸ್ ಪಾಡ್ದು ಎಂಕದ ಆಲ ಎಫೆಕ್ಟ್ ಆಪುಜಿ ಎಂಕ್ಲೆಗ್ ಇಂಚ ಪಂಡ ಎಂಕ್ಲೆಗ್ ಬಕ್ಕಲೊಂಜಿ ಮೋಟಿವೇಶನ್ ಬರ್ಪುನು ಕೊಡೋಲಂತ ಮಂತ್ ಪಾಡ್ಗ ಪಂಡ್ಗ ಅಂಚೆ ನಾ ಹಸ್ಬೆಂಡ್ ಪನ್ನಿಗ ಪಂಡಿರು ಈ ಒಂಜತ್ತು ದಿನಕ್ಕೂ ರಡ್ಡು ಪಾಡು ದಾದ ಮನ್ಪುರು ಜನಕುಲು ನಂಜಿದ ಉಪ್ಪೇರಿ ಅಂಚಿನ ಪಾಲಿಟಿಷಿಯನ್ ಅಕ್ಲೇನೇ ಬುಡ್ಪುಜೇರು ಜನಕುಲು ನನ್ನ ಎಂಕುಲು ಜನಸಾಮಾನ್ಯ ಇಂಕ್ಲೇನು ಬಿಡುವೇರ ಏನ ಮಿನ್ಪುರ ಕ್ಯಾರ್ ದಿಪ್ಪುಜೆ ಬಲೆ ಫ್ರೆಂಡ್ಸ್ ಎನ್ನ ಒಂಜಿ ವೆಲ್ ವಿಷರ್ ಒಂಜಿ ಅಟ್ಲೀಸ್ಟ್ ಒಂಜಿ ವೆಲ್ ವಿಷರ್ಲು ಒಲ್ಲಿರು ಎಂಡದ ಆದಾಣಲು ಒಂಜಿ ಎಡ್ಡೆ ತನ ತೂದುಪ್ಪಿರು ಅಂಚದೆನ್ನ ಕಮ್ಮಿ ವ್ಯೂಸ್ ಬತ್ತನಲ್ಲಿ ಎಂಕ್ ಸಬ್ಸ್ಕ್ರೈಬರ್ ದಿನೋಡು ದಿನ ಜಾಸ್ತಿ ಆಪಿನತ್ತಂದು ಕಮ್ಮಿ ಆಗ್ತದೆ ಅವು ಪೂರೆ ಹನುಮಂತಿನ ಎಡ್ಡೆತನ ಬಕ್ಕ ಎನ್ನ ದೈವ ದೇವರ ಅನುಗ್ರಹ ನಿಪನ್ನೋಡು ಸೊ ನಾವೇನು ಪೂರ ಎನ್ನ ಲೆಕ್ಕ ದೆಪ್ಪುಜಾನು ಬಲ್ಲೆ ಎನ್ನ ಏರು ಬೆಲ್ವಿಷರ್ಲಿ ಆಗ್ಲಿಗೆ ಹೋಗ್ಲೆ ಎನ್ನ ಬ್ಲೆಸ್ಸಿಂಗ್ ಉಪ್ಕೊಂಡು ಎಂಕ್ಲೆ ಮಕ್ಕಳು ಇಡೀ ಗ್ರೌಂಡ್ ನಾಡ್ದು ಬತ್ತೇರಿಗೆ ಸ್ವಲ್ಪ ಗ್ರೌಂಡ್ ತಿಕ್ಕೊಂದು ಇಜ್ಜಿಗೆ ಪೂರ ಗಾಡಿ ಇಟ್ಟು ಕ್ರಿಕೆಟ್ಗೆ ಹೋಗೋ ಮುಲ್ಲೇರಿಗೆ ಅಂಚೆ ಎಂಕ್ಲೆ ಈ ಗಾಡಿ ಪಾರ್ಕಿಂಗ್ದ ಪ್ಲೇಸ್ ಉಂಟು ಬೇಸ್ಮೆಂಟ್ ನೆಟೆನೆ ಗೊಬ್ಬುಗ ಅಂದು ಪನೊಂದುಲ್ಲೇರು ಮೇರು ಅಂಚೆ ನೆಟೆನೆ ಗೊಬ್ಬುಗ ಅಂದು ಪಂಡ ಇನ್ನು ಸಂಡೇ ಅಲ್ಲ ಸಂಡೇ ಪುನಗ ನೆಟೆ ಪೂರ ಕ್ರಿಕೆಟ್ಗೆ ಹೋಗ್ಬಂದು ಗ್ರೌಂಡು ಎಟೆಂಡ ಮಲ್ಲೆಜಿ ಒಂದು ಜಾಗ ಎಲ್ಲ ಉಂಡು ಬೇಸ್ಮೆಂಟ್ ಅಂಚೆ ಮೂಲೆ ಗೊಬ್ಬು ಎಂಕಲಿತ್ತೆ ನಾನು ಫ್ರೆಂಡ್ಸ್ ನಿಕ್ಲಿಗೆ ಒಂದು ಎಳ್ಳೆ ಹಿಂಟು ಕೊರ್ಪೆ ತೂಲೆ ಒಂದು ನೆನಪತ್ತು ನಾವೊಂದು ದಾದಂದು ಇತ್ತೆ ತೂಲಿ ದುಂಬೆ ಮಣ್ಣ ನಿಕ್ಲಿಗ್ಲ ಇಂಟ್ರೆಸ್ಟ್ ಇತ್ತೆ ಎಂಕ್ಲ ಗೇಮ್ ಸ್ಟಾರ್ಟ್ ಹಾಕೊಂಡು ಅಂಕ ಒಂದು ಫಸ್ಟ್ ಟೈಮ್ ನನ್ನ ಹಸ್ಬೆಂಡ್ ಇವ್ರು ಹೋಗ್ತಾರ ಇತ್ತೆ ಗೇಮ್ ಸ್ಟಾರ್ಟ್ ಮಾಡ್ಕೊಂಡು ಎನ್ನ ಮಲ್ಲಮ್ಮಗೆ ಎನ್ನ ಹಸ್ಬೆಂಡ್ನ ಅಂಚ ಈರು ನೆಟ್ಟು ಹೋಗುದಾರೆ ಇರು ಆರು ತೂತೇರಿಗೆ ಗೊಬ್ಬುದಿಚೇರಿಗೆ ಒಂದು ಫಸ್ಟ್ ಟೈಮ್ಗೆ ಗೊಬ್ಬುನು ಅಂಚೆ ನನ್ನ ಹಸ್ಬೆಂಡ್ ಎನ್ನ ಮಲ್ಲಮ್ಮಗೆ ಗೊಬ್ಬು ಒಂದು ಉಳ್ಳಿರುತ್ತೆ ತೂಕ ಹಿಡ್ದ ಕೆಂಕಲ ಒಂಜಿ ಗೊಬ್ಬಿಲ ಕಾಕೊಂಡು ಇತ್ತೊಂಕಲೆ ದುಂಬು ಪರ್ಬೊಬ್ಬರು ಇತ್ತನ್ಗೆ ಅಂಚೆ ಉಂತಿಲ್ಲ ಸ್ಟಾರ್ಟ್ ಆಕ್ಲಿನ ತುಪ್ಪ ಇತ್ತೆ ಎಂಕಲ ಒಂಜಿ ಎನ್ನ ಹಸ್ಬೆಂಡ್ ಬಕ್ಕ ಮಲ್ಲ ಮಗನ ಒಂಜಿ ಅಮೋಘ ಪ್ರದರ್ಶನ ನಡತೊಂದುಂಡು ಸ್ಟಾರ್ಟ್ ರಡ್ಡು ಏತು ಒರಿಯೊರಿಯಾಗ ಮೂಜಿ ಮುಜಾ ಚಾನ್ಸ್ ಏತನಿಟ ಬ್ರೇಕ್ ಆಯ್ನಿಟ್ಟನ ಒಯ್ತು ಬಾಡ್ಲಿ ನಿಕ್ಲು ಮಿಡ್ಲಿಡು ಐದು ನೆಡ್ಡೆ ಎತ್ತನು ಮತ್ತಲ್ಲ ಮೂಲಂಜಿ ಟ್ರೈಪಾಡ್ ಕಂತ ದಿಕ್ಕನ ಅಂದದ ಅಪ್ಪ ಕ್ಯಾಮರಾ ಪಂದುಜಿ ಟ್ರೈಪಾಡ್ ಕಂತ ದಿಕ್ಕನ ಅಂದು ಟ್ರೈಪಾಡ್ ಕನವಲ್ಲ ಒಂಜಿ ವಿನ್ನರ್ ಆಂಡ್ ಐತೆ ಬೇರೆಗೆ ವಿನ್ ಆಗಿ ಇತ್ತೆ ನೆಕ್ಸ್ಟ್ ಎನ್ನಲ್ಲ ಎಲ್ಲಿ ಮಗನಲ್ಲ ಸ್ಟಾರ್ಟ್ ಅಪ್ಪಗಣ ಕುಡತಿನ ವಿನ್ನರ ಇತ್ತೆ ಎನ್ನ ಎಲ್ಲಿ ಮಗನಲ್ಲ ಅಮೋಘ ಪ್ರದರ್ಶನ ಹೆಚ್ಚಿ
2 hours later. ವ್ಯವಸ್ಥೆ ಟಚ್ಚನ್ನು ನೋಡೋದప్పుడు ಹೋಗಿ ನಮ್ಮಂಜಂಜ ಹಾಕದ ಮಾರೆ. A few moments later. ಎನ್ನ ನಾರದ ಆಗೋದಿಲ್ಲ. ಎದುರು ಸರ್ ಬ್ಯಾಟ್ ಚೇಂಜ್ ಆಗಿ ಮಾಡಿ అది ఏ నిమిషాలు మీకు లాది ఇప్పుడు నాకు 3 నిమిషం 3 నిమిషం ముడిపోయి ಪಾಸ್ ಪಾಸ್ಕೊ ಬಂದಿಲ್ಲ ಮಕ್ಕಳು ಪಾಸ್ ಪಾಸ್ಕೊ ಬಂದಿಲ್ಲ Kurang 2 నిమిషం ಒಂದೇ ನಿಮಿಷ ಉಂಟು ಖಾಲಿ 30 ನಿಮಿಷ 30 ಸೆಕೆಂಡ್
ಕಾಲು 30 ಸೆಕೆಂಡ್ ಆ್ಯಂಡ್ ಮುಗಿನ್ 10 ನಿಮಿಷ 10 ನಿಮಿಷ ಫ್ರೆಂಡ್ಸ್ ಎನ್ನ ಹಸ್ಬೆಂಡ್ ವಿನ್ನೈನಿ ಅನ್ಕುತುಲೆ ಬೆಗಾರ್ನಿದುಲೆ ಫುಲ್ಲು ಎಂಚಿನ ಒಂಜಿ 10 ನಿಮಿಷ ಕರೆಕ್ಟ್ ಅದು 10 ನಿಮಿಷ ತಾಗುದು ಅನ್ಕಲ ಎನ್ನ ಸೋನುಗ್ಲ ಅವು ಆತು ಗಟ್ಟಿಂಡು ನಿಕುಲು ತುಯ್ಯರತ ಏತ್ತು ಸಲ ಎಂಕುಲು ಉನ್ಮಂತ ನಾಪುಜಿ ಅಲ್ಲ ಇತ್ತೆ ಬಿಡಾಂಡ ನಮ್ದ ಇತ್ತೆ ದಾದ ಗೊತ್ತಿನ ಇಂಕುಲು ಆತು ಕೊರ್ತು 10 ನಿಮಿಷ ಉನ್ಮಂತ ಆಯ್ಜಿ ಪುಡಾಯ್ಜಿ ಹೇಳ್ದಕ್ಕ ಇತ್ತೆ ಐತರ್ಥ ಎನ್ನ ಹಸ್ಬೆಂಡ್ ವಿನ್ನೈನಿ ಸೊ ಫಸ್ಟ್ ಪ್ರೈಸ್ ಗೋಸ್ ಟು ಹಸ್ಬೆಂಡ್ ಇರೋದಾದ ಪ್ರೈಸ್ ಇತ್ತೆ ಬಿಡಾಯಿನ ಇತ್ತೆ ಬಿಡಾಯಿನಿಗೆ ಮೊಕ್ಕಲು ಎಂಕಲ ಪೂರ ಗೊಬ್ಬುದ ಯಾನು ಸೋತು ಸುಮ್ಮನೆ ಇದಕ್ಕೆ ಇತ್ತೆ ಮೊಕ್ಕಲು ಟ್ರಯಲ್ ತುಯ್ಯದು ಇದು ಒಂದು ಕೂಡ ಅಂದು ಮಸ್ತ್ ಗಟ್ಟಿತ್ತು ನಂದು ಭಯಂಕರ ಗಟ್ಟಿತ್ತು ಅಂಚ ಸೊ ಇನ್ನಿತ್ತೊಂಜಿ ಗೊಬ್ಬುದು ಎಂಕುಲೊಂಜಿ ಯಾನಂಜಿ ಮಧ್ಯಾಹ್ನ ತಿಂದಿನ ಪೂರ ಕರಗಡ್ಲೆ ಫುಲ್ಲು ಬೆಗಡ್ದುಕೊಂಡು ಆಂಡ ಖುಷಿ ಅಂಡು ದೇಪಣ್ಣ ಫುಲ್ಲು ಗೊಬ್ಬುನ ಒಂತೆ ಮೇಯಿ ಪೂರ ಒಂದು ಹಾಕೊಂಡು ಅಂಚ ಖುಷಿ ಅಂಡು ಸೊ ಮಿತ್ತು ಹೋಗ್ಬೇಕಂತಲ್ಲ ಫುಲ್ಲು ಸೆಕೆ ತೊಂದು ಮೂಲೆಂದಿಲ್ಲ ಒಂದು ಕುಡಾದಿನ ನೀರನ್ನು ಬಾಯಿಗೆ ಬಾಡೋದು ಹೋಗಿನ ಬಿಟ್ಟುದಿಲ್ಲ ನೆಟ್ಟಿದ ಲೈಟ್ ಕೀ ಎಂಡುಂಡು ಕೀ ಉಂಡು ನಿಂಡುಂಡ ಎನ್ನ ಎಲ್ಲಿ ಮಗೆ ಪನ್ನೊಂದಿಲ್ಲ ಎಂಕಿತ್ತೆ ಎನ್ನ ಯಾನು ಇಂಚಿನ ಏಂ ಸರಿ ಇಜ್ಜಿಂದ ಪನ್ನೊಂದಿಲ್ಲ ಅವು ಏಂ ಸರಿ ಎತ್ತು ತಾರೆ ಗಟ್ಟಿಂಡು ಕಲ್ಲು ಕಲಕನ್ನಿ ಬಕ್ಕ ಮೊಕ್ಕಲು ಟ್ರಯಲ್ ರೂಪನಾಗ ಪುಡಾಣ ಎಂಚಲ ದಪ ಎಂಕು ಸಾಕು ಸಾಕಾದನ್ನು ಫುಲ್ ಬೇಕಾದ ಕರ್ಮ ಎಂಕುಲು ಪಣ್ಣದಾದ ಗೊತ್ತು ನಾಲ್ಪಂಜಿ ಗ್ರೌಂಡ್ ಇತ್ತು ನಾಲ್ಪ ಗ್ರೌಂಡ್ಗೊಂದು ಪಣ್ಣದು ಮಂತೀನಿ ಬಕ್ಕ ಮೊಕ್ಕಲು ತೂನಾಗ ಅಲ್ಪ ಕ್ರಿಕೆಟ್ ಗೊಬ್ಬೊಂದು ಪಂಡಿರ ಅಂಚೆ ಮೂಲೆ ತಿರ್ತಿರೆ ಬೇಸ್ಮೆಂಟ್ ಇಟ್ಕೊಪ್ಪಿನಿ ಸೊ ಐಟೆ ಪಾಕ ಬರ್ತದ ಮೇರ್ ಪನ್ನೊಂದಿತ್ತಿರು ಐಟ ಆ ಗೇಮ್ಸ್ ಒಂಜಿ ಒರಿಯನ ಪುಡನಾಗನೆ ಪಾಕ ಬರ್ತದಾಗುಂಡು ನಾನು ಇನ್ನೇ ಫಸ್ಟ್ ಟೈಮ್ ತೂಪಿನಿ ಅಂಚೆ ಗೊಬ್ಬಿಲ್ಲ ಫಸ್ಟ್ ಟೈಮ್ ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ್ತ ವೀಡಿಯೋ ಇಷ್ಟ ಅಲ್ಲ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದರ್ಪುಜಿ ಏರ್ ಪೂರ ಎನ್ನ ವೆಲ್ ವಿಶಸ್ ಅಕ್ಲೆ ಪೂರ ಗಾಡ್ ಬ್ಲೆಸ್ ಯು ಆ್ಯಂಡ್ ಕೀಪ್ ಸಪೋರ್ಟಿಂಗ್ ಬಾಯ್.